So, hello guys, welcome back to the Diwali live. ಯಾನಿತ್ತೆ ವರಿಯಪ್ಪನು ಸೊ ರಿತಿಕ್ ಬೊಕ್ಕ ರಾಹುಲ್ ಇಜ್ಜೆ ರಿತಿಕ್ ಪಿದೈ ಬತ್ತಿ ಅಂಚ ಆಯ್ಜೆ ರಾಹುಲ್ ಅಂತ ಬಿಜುಲ್ಲಿ ಸೊ ಯಾನು ದಿವಾಲಿ ವಿಶ್ ಮಲ್ತ್ ಹೋಕನ್ ಬರ್ತದೆ ನಮ್ಮನ್ನ ಕೋಸ್ಟಲ್ ತುಳು ಲಾಕ್ಸ್ ರಿಕ್ಲೆ ಗಂಜಿ ಸೊ ಏರ್ ಮತ್ತ ಜಾಯ್ನ್ ಆಗ್ತದೆ ಗೊತ್ತಿದೆ ಪಂಡ್ ಯಾನ್ ಪರ್ದಿತ್ತೀನಿ ಲೈವ್ ಬರ್ಪೆಂದೆ ಸೊ ಇತ್ತೆ ಜಸ್ಟ್ ಮೂಮೆಂಟ್ ರಪ್ಪ ಡಿಸೈಡ್ ಮಲ್ತ್ ಒಂಜೇಲಿಗೆ ಬತ್ ಮಾತೆ ವಿಶ್ ಮಲ್ತ್ ಬರ್ಕಂದ್ ಬರ್ತೇನೆ ಸೊ ಏರ್ ಮಾತ ಜಾಯ್ನ್ ಆಪರ್ ಮಾತಿರೆಗ್ಲ ಹ್ಯಾಪಿ ದಿವಾಲಿ. ಸೊ ಜಾಯ್ನ್ ಆಯ್ನಕುಲು ಜಾಯ್ನ್ ಆತಾರ ಬಂದೊಂದು ಎಲ್ಯ ಮಟ್ಟದೊಂಜಿ ಕಮೆಂಟ್ಸ್ ಮಾಡ್ಲಿ ಸೊ ಇಂಗ್ಲ ಗೊತ್ತಾಡತ್ತೆ ಏರ್ ಮಾತ ಜಾಯ್ನ್ ಆಗ್ತಾರೆ ಅಂದ್ರೆ ಯಾನ್ ಒರಿಯಪ್ಪನು ಋತಿಕ್ ರಾಹುಲ್ ಇಜ್ಜಿರಿ ಸೊ ದಿವಾಲಿ ಸ್ಟಾರ್ಟ್ ಆತು ನೀನಿ ಸೊ ಮಾತಿರೆಗ್ಲ ಹ್ಯಾಪಿ ದೀಪಾವಳಿ. ಯಾನ್ ಜಸ್ಟ್ ಒಂಜಿ 15 minutes ಕುಲ್ದು ಒಂತೆ ಪಾತೆರ್ದು ಪೋಯಿನ್ ಬರ್ತನೆ ಸೊ ದೀಪಾವಳಿ ಅದೊಂದು ಎಲ್ಲೆ ಮಟ್ಟದ ನಮ್ಮ ಲೆಕ್ಕ ಎಲ್ಲ ವಿಶ್ ಮಾಡ್ಬೇಕು 15 minutes ಪಾತೆರ್ದು ಪೋಯಿನ್ ಬರ್ತನೆ ಸೊ ಏರ್ ಮಾತ್ರ ಜಾಯ್ನ್ ಆಪರ ಬಲೆ ಪಾತಿರ್ಲಿ ಮತ್ತೆ ಪಾತಿರ್ದು ಓಕೆ ನಮ್ಮ ಲೈವ್ ಎಂಡ್ ಮಾಡ್ತದ ಜಸ್ಟ್ 15 minutes ಲೈವ್ ದೇವಣ್ಣ ಒರಿ ಎಪ್ಪರು ಸೊ ಮಸ್ತ್ ಎಡ್ಡೆ ಆಪುಜಿ ಬೋರಿಂಗ್ ಆಪು ಸೊ ಮಸ್ತ್ ಬೋರಿಂಗ್ ಆಪು ಮಸ್ತ್ ವರ್ಕ್ ಮಾಡ್ತಂಡ ಅಂಚಾನಿತೆ ಒರಿ ಪಾತಿರ್ದು ಅಂತೆ ಪೊರ್ನಿಗಳೊಟ್ಟು ಟೈಮ್ ಸ್ಪೆಂಡ್ ಮಾಡ್ತು ಪೋಪುನ ಪ್ಲಾಂಟ್ ಇಲ್ಲೇ ಅಂತೆ ಪಾತಿರ್ದು ಪೋಕ ಆಹಾ ಉಲ್ಲ ಇಲ್ಲಡ್ ಮಾತಾ where are they are busy so are they not here okay made in Karla ulla illad mata ulla mata illad ulla sp logs itte ಈ ವಿಡಿಯೋ ಬಿಡಿ ಫ್ರೆಶ್ ವಿಡಿಯೋ ಮಾಡಿ ತೋರ ಹೊಸದಾಯ್ತು busy in what busy in studies ರಾಹುಲ್ ಏನನ್ನ ಹೋಮ್ವರ್ಕ್ ಉಂಡಿಗೆ ಬರೆಯೋದು ರಿತಿಕ್ ಬೇಲೆ ಬಿದೈ ಬತ್ತಿ ಅಂದಂತ ಬೇಲೆ ಎತ್ತೀನಿ ಫ್ಯಾಮಿಲಿ ಇದ್ದ ಸೊ ಅಡೆಪೋತಿ ಅಂಚನ್ ಒರಿಯಪ್ಪು ಸೊ ಎನ್ನ ವಾಯ್ಸ್ ಕೇಳೋದುಂಟ ಕರೆಕ್ಟ್ ಆಗಿದೆ ನಾನು ಫ್ಯಾನ್ ಪಾಡಿದೆ ಇಟ್ಸ್ ಪರ್ಫೆಕ್ಟ್ ಓಕೆ ಥ್ಯಾಂಕ್ ಯು ಸೊ ಜಾಸ್ತಿ ಜನ ಜಾಯಿನ್ ಆವಾಯರು ದಯಪಂಡೆ ನಾನು ಇನ್ಫಾರ್ಮ್ ಮಲ್ತ್ ಇತ್ತಿಜ್ಜಿ ನಾನು ಲೈವ್ ಬರೋದಿಲ್ಲ ಎಂದು ಸೊ ಇತ್ತೆ ಜಸ್ಟ್ ಲಾಸ್ಟ್ ಮೂಮೆಂಟ್ ಒಂಜಿ ವಿಶ್ ಮಲ್ಪು ಅಂದಾಂಡೆ ದಿವಾಲಿದ ಸೊ ದೀಪಾವಳಿ ಒಂಜಿ ವಿಶ್ ಮಲ್ಪಂದೆ ದಯಪಂಡ ಸಂಡೇ ಬಾರಿ ಫ್ರೀ ಪುನ ಕಾರ್ನಿಗೆ ಇನ್ನೇ ಟೈಮ್ ದಿಕ್ಕಿ ವಿಶ್ ಮಲ್ಪಾರ ಇನ್ನೇ ಒಂಜಿ ಲೈವ್ ಬರ್ತದೆ ಎಲ್ಲೆ ಮಟ್ಟ ವಿಶ್ ಮಲ್ಪ್ ಹೋಗಂತ ಬರ್ತೇನೆ ಜಾಸ್ತಿ ಜನ ಜಾಯಿನ್ ಆಪ್ ಜನ ಗೊತ್ತುಂಟು ದಯಪಂಡ ಇನ್ಫಾರ್ಮ್ ಮಲ್ಪಂದೆ ಹೊರನೆ ಸಡನ್ ಲೈವ್ ಬರ್ತದೆ ಏರ್ ಜಾಯಿನ್ ಆಪೇರು ಸೊ ಬಟ್ ಮಲ್ಲಿಜ್ಜಿ ಇದು ಏರ್ ಮಾತ ಲೈವ್ ಬುರ್ದು ಅಂತ ಟೈಮ್ ಬುರ್ದು ವಿಡಿಯೋ ತೋನುಲ್ಲಾರೆ ನಿಗ್ಲಿಗೆ ಹ್ಯಾಪಿ ದೀಪಾವಳಿ ಮಾತೆರೆಗ್ಲ ನಿಗಲ ಫ್ಯಾಮಿಲಿ ನಿಗ್ಲಿ ನಿಗಲ ಫ್ರೆಂಡ್ಸ್ ಮಾತೆರೆಗ್ಲ so may this Diwali fill your home with happiness, your heart with love, and your life with light. Wishing you a joyous Diwali from the YouTube to my YouTube family. ನಮ್ಮ ರಡಜರ್ ಇಜ್ಜೇರಿ ರಾಹುಲ್ ಇಜ್ಜೇರಿ ರಿತಿಕ್ ಏರ್ ಮಾತ ಲೈವ್ ಜಾಯಿನ್ ಆಗ್ತಾರೆ ಒಂಜಿದಾಲ ಉಲ್ಲ ಅಂದ್ ಮೆಸೇಜ್ ಆವಡ್ ಕಮೆಂಟ್ಸ್ ಆಡ್ದಲ್ಲ ಪಾಡ್ ಲಿಂಕ್ ಗೊತ್ತಾಡುತ್ತೆ ಚಾಟ್ ಮಲ್ಪಿ ಥ್ಯಾಂಕ್ ಯು ಹ್ಯಾಪಿ ದೀಪಾವಳಿ ವೆಲ್ಕಮ್ and thank you so much hey made in Karla and ಈ ಚಾನಲ್ ಕ್ರಿಯೇಟ್ ಮಾಡ್ದು ತಿಂಗೋಲಂಡ್ ಒಂಜಿ ಮೆಸೇಜ್ ಮಲ್ತಿ ಮೈಕೈ ಸೊ ರಾಹುಲ್ ಹೋಮ್ವರ್ಕ್ ಮಲ್ತೊಂದುಲ್ಲಿ ಸೊ ರಾಹುಲ್ ಜಾಯಿನ್ ಆಪುನ ಚಾನ್ಸಸ್ ಉಂಡು ನಾನು ವಿಡಿಯೋ ಸ್ಟಾರ್ಟ್ ಮಾಡಿ ಜಸ್ಟ್ 5 minutes ಆಯ್ತು ಒಂದು 10 minutes ಇಲ್ಲ ನಾತಿ ಲೈವ್ ಸೊ ಫ್ಯಾಮಿಲಿ ಫ್ರೆಂಡ್ಸ್ ಏನಲ್ಲ ಇನ್ವೈಟ್ ಮಲ್ಪಣ್ಣ ಮಲ್ಪ್ಲಿ ಸೊ ಜಾಯಿನ್ ಆದಂತೆ ಪಾತಿರ್ಗ ನಮ್ಮಂತೆ ರಾಹುಲ್ ಒಂಜಿ ಕಾಲ್ ಮಾಡ್ತಾರೆ ರಾಹುಲ್ ಜಾಯಿನ್ ಅವರ ಬಂತೆ ರಾಹುಲ್ ಬಲೆ
ಉಲ್ಲನಾ ಮೆಸೇಜ್ ಮಾಡಿ ಮಾರೆ ಗೊತ್ತಾಡ್ಚ ಜೈ ಜೈ. ಓಕೆ ಓಕೆ ರಾಹುಲ್ ಲೈವ್ ಇಡಲಿ. ವೀಲ್ಸ್ ಆನ್ ಡರ್ಟ್. ಹೆಲ್ಲೋ ಬ್ರೋ, ಹೆಲ್ಲೋ ಬ್ರೋ ಬ್ರೋ, ಹೆಲ್ಲೋ. ಸೊ ಇನಿ ಟೈಟನ್ ದೂರನ ರೈಡ್ ಹೋದಿತ್ತಿ ಬಾರಿ ಜಿಗ್ಗದ್ ಹೋದಿತ್ತಿ ವಿಡಿಯೋ ಎಲ್ಲ ಮಲ್ದಿಪ್ಪೋಡು. ಸೊ ಗೈಸ್ ತುಲಿ ಈ ವೀಲ್ಸ್ ಆನ್ ಡರ್ಟ್ ಬಂದ್ಪುನ ಒಂದು ಯೂಟ್ಯೂಬ್ ಚಾನಲ್ ಒಂದು ಪಿನ್ ಮಲ್ತೊಂದುಲ್ಲೆ ಏರ್ ಮಾತ ವಿಡಿಯೋ ತೋಂದುಲ್ಲರು ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ. ವೀಲ್ಸ್ ಆನ್ ಡರ್ಟ್ ಒಂದು ಯೂಟ್ಯೂಬ್ ಚಾನಲ್ ಮೋಟೋ ವ್ಲಾಗಿಂಗ್ ಏನಿಲ್ಲ ದೂರನ ಬೋದಿತ್ತು ಏನಿಲ್ಲ ವಿಡಿಯೋ ಮಲ್ದೇನಂಚ ಗೊತ್ತಿಜ್ಜಿ ತೂಕದಾದ ಅನ್ವಿ. ಅಕ್ಷಯ ತಾವು ಆಗಿದ್ದ ಆತು ಮರ್ಯಾದೆ ಮರ್ಯಾದೆ ನಾರ್ಮಲ್ ಅದು ಪಾತಿರೊಂದಿಲ್ಲ ಮರ್ಯಾದೆ. ಏರ್ಲ ಒಂಜಿ ಎಕ್ಸ್ಟ್ರಾ ಕಮೆಂಟ್ ಮಾಡ್ಲಿದ್ದು ಹಿಂಗ ನಾ ಮೆಸೇಜ್ ಪಿನ್ ಮಲ್ಪರ ಮಾರೆ ಅವು ಹಾರ್ಟ್ ಸಿಂಬಲ್ ಅಡ್ಡ ಬರೋದು ಮೆಸೇಜ್ ಪಿನ್ ಮಲ್ಪರ ಒಂದಿಚ್ಚು ಒಂಜಿ ಚಾಟ್ ಮಾಡ್ಲಿ ಏರ್ಲ ಎನಿ ಚಾಟ್ಸ್. ಹಲೋ ಸಡನ್ ಲೈವ್ ಬರ್ತದೆ ಒಂದೇ ಪ್ರಾಬ್ಲಮ್ ಜನ ಜಾಯಿನ್ ಆಗ್ತಿಲ್ಲ. ಓಕೆ ನೀ ಕಂಪ್ಲೀಟ್ ಬೋರ್ ಯಾರು ಲೈವ್ ಮಲ್ತಲ್ಲ ಮಸ್ತ್ ಮಲ್ಪರ ಮಸ್ತ್ ಬೋರ್ ಆಗ್ತದೆ ದಯಪಣೆ ಅವ್ರಿಗೆ. ಓಕೆ ಥ್ಯಾಂಕ್ ಯು. ಹಿಂದೆ ಯಾನ್ ಆ ಚಾನಲ್ ಪಿನ್ ಮಲ್ತೆ ವೀಲ್ಸ್ ಆನ್ ಡರ್ಟ್. ಸೊ ಸಬ್ಸ್ಕ್ರೈಬ್ ಮಲ್ಪ್ಲಿ ಹೊಸದು ಇಟ್ಕೊಳಕಲು. ಸೊ ನಮ್ಮನೆ ಚಾನಲ್ ಹೊಸದ ನೀವು ನಮ್ಮನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲಿ ಸಪೋರ್ಟ್ ಮಲ್ಪ್ಲಿ. ಎಡಿಟ್ ಲಾಕ್ಸ್ ಬರ್ರುಂಡು. ಸೊ ಇತ್ತೆ ಈ ಟೈಮ್ ಅಂತೆ ವರ್ಕ್ ಅಂತೆ ಹೆವಿ ಬಿಸಿ ಉಂಡು. ಸೊ ದಯಪಂಡ ಡಿಸೆಂಬರ್ ಟೈಮ್ ಅಂತೆ ಫ್ರೀ ಆಗುಂಡು ಅಂಚೆ ವರ್ಕ್ ಜಾಸ್ತಿ ಇಪ್ಪುನ ಕಾರಣ ಮಸ್ತ್ ಲಾಗ್ ಮಲ್ಪರ ಆವೊಂದಿಜ್ಜಿ. ಸೊ ದೂರ ಟ್ರಾವೆಲಿಂಗ್ ಮಲ್ಪರ ಪೋತುಜ ಅಕ್ಕುಲ್ಲ ಬಿಸಿ ಇತ್ತೆ ಯಾನ್ಲ ಬಿಸಿ ಇತ್ತೆ. ಸೊ ಐನ ಆತ್ ನೆಟ್ಟೇನೆ ಮುಟ ಮುಟ್ಟಾಡ್ ಮ್ಯಾನೇಜ್ ಮಲ್ತುಂದಿಲ್ಲ ಮಸ್ತ್ ದೂರ ದೂರ ಪೋತುಜ. ಸೊ ಐನ ವೆಯ್ಟ್ ಮಲ್ಪಲಿ ದಯಪಂಡ ಡಿಸೆಂಬರ್ ಲಾಗ್ಸ್ ಬರೋದು ನೆಟ್ಟೆ. ಸೊ ದಯಪಂಡ ಡಿಸೆಂಬರ್ ಫ್ರೀ ಫ್ರೀ ಇಪ್ಪುಂಡು ಸುಮಾರು ಫ್ರೀ ಇಪ್ಪುಡು. ಸೊ ಅದಾಗ ಟ್ರೈ ಮಲ್ಪಿ ಐನ ಆತ್ ಎಡ್ಡೆ ಲಾಗ್ಸ್ ಕವರ್ ಮಲ್ಪರ. ಎಸ್ ಪಿ ಲಾಗ್ಸ್ ಜಾಯಿನ್ ಆಯ್ದಿ. ಹೇ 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 ಬ್ರೋ ಎಸ್ ಪಿ ಲಾಗ್ ಎಸ್ ಪಿ ಲಾಗ್ ಇತ್ತೆ ಫ್ರೆಶ್ ಈ ವಿಡಿಯೋ ಪಾಡ್ನೆ ಆತಿ. ಗೈಸ್ ನಾನೊಂಜಿ 7 minutes ಲೈವ್ ಆತೆ. ಓಕೆ ಲೈವ್ ಎಂಡ್ ಮಲ್ಪುವೆ. ಜಸ್ಟ್ 15 minutes ಲೈವ್ ಆತಿ. ಜಸ್ಟ್ ಒಂಜಿ ದೀಪಾವಳಿದ ವಿಶ್ ಮಲ್ಪರ ಅಂತ ಬೈದಿನ ಪ್ಲಾನ್ ಮಂದಿತ್ತ ಬರೋಡೊಂದು. ಸೊ ಬತ್ತ ಬೊಕ್ಕ ಕೊಡೊಂಜಿ ಅನೌನ್ಸ್ ಮಂದಿತ್ತು ನಮ್ಮನ್ನ ನೆಡ್ದುಮದ ಪ್ರೀವಿಯಸ್ ಲೈವ್. ಸೊ ಅವು ನಮ್ಮ ಪ್ಲಾನ್ ಎಕ್ಸಿಕ್ಯೂಟ್ ಮಾಡ್ತಂದ್ರಲ್ಲ ಈ ತಿಂಗಳ ಎಂಡ್ಗೆ. ಸೊ ಸಾಧಾರಣ ಪ್ರಿಪರೇಷನ್ ಪೂರ ಆಗ್ತದೆ ಲೆಕ್ಕ ಇನಿ ಮಲ್ಪೋಡ್ ಎದಿತ್ತ ಬಟ್ ಪೂರಕಲ್ನ ಕೈ ಕೈ ಬರ್ತದೆ ಬೇಲೆ ಬರ್ತದೆ ರಿತಿಕ್ಲ ಬಿಸಿ ರಾಹುಲ್ ಬಿಸಿ ಒರಿಯ ಪೂಪುನ ಸರಿ ಆಗ್ತದೆ. ಬಟ್ ಒಂಜಿ ದಾದಾ ಒಂಜಿ ಪ್ಲಾನ್ ಮಲ್ತಿತ್ತ ಅವನ್ ವಿಡಿಯೋ ಮಲ್ತಿಗ್ಲೆ ತೋಪ ಹೊಡತ. ಸೊ ಆಯ್ಜಿನಿ. ಸೊ ಈ ತಿಂಗಳದ ಎಂಡ್ಗೆ ನಮ್ಮ ಏನ ಪ್ಲಾನ್ ಮಲ್ತಿತ್ತ ಅವೇನು ಮಲ್ತಿಗ್ಲೆ ವಿಡಿಯೋ ಮಲ್ತ ಪಾಡುವ ದಾದ ಮತ ಆಪುನು. ನಾನೊಂಜಿ 5 minutes ಉಂಡು ಲೈವ್ ಆತಿ. ಎರಡು ಜಾಯಿನ್ ಆಪುನಗಳು ಇತ್ತೆರ್ಲ ಅಕ್ಲಿಗೆ ಒಂಜಿ ಪಂದ್ ಜಾಯಿನ್ ಆಪಲ್ಲಿ ಒಂಜಿಗಳಿಗೆ ಪಾತೆರ್ದು ಮುಗಿಪುಗ ಲೈವ್. ದೀಪಾವಳಿ ಎಂಚಿಂಚ ಪೋಂದು ನೇರೇರ್ ನಂಜಿ ಕಮೆಂಟ್ ಮಲ್ತು ಬನ್ಲಿ.
ಕ್ರ್ಯಾಕರ್ಸ್ ನಮ್ಮನ್ನ ಪಟಾಕಿ ಬ್ಯಾನ್ ಆತನ ನಂಗೆ ಸುದ್ದಿ ಉಂಡು ಅವೇ ನಂಗೆ ಎಲ್ಲ ಕನ್ಫರ್ಮ್ ಅನ್ಪಲೆ ಇದಾದ ಆತಂಡ ಇಜ್ಜ ನ್ಯೂಸ್ ಮಲ್ಪೊಲಿಯ ಪಟಾಕಿ ಕ್ರ್ಯಾಕರ್ಸ್ ಕನ್ನಡ ಅದ್ ಮಲ್ಪರ ಬಲ್ಯ ಕಮೆಂಟ್ ಪಲ್ಲೆ ದಾದಂದು ಇಕೋ ಫ್ರೆಂಡ್ಲಿ ಬಿಡೋಲಿಗಪ್ಪ ಇಕೋ ಫ್ರೆಂಡ್ಲಿ ದಾದ ಕತೆ ನಾವು ಗೊತ್ತಿದ್ದು ರಾಹುಲ್ ಬರ್ತಿತ್ತು ಲೈವ್ ಜಾಯ್ನ್ ಆಗ್ತಿ ರಾಹುಲ್ ಜಾಯ್ನ್ ಆಗ್ತೀರಾ ಲೈವ್ ಎಲ್ಲ ಎಲ್ಲೋ ರಾಹುಲ್ ಹೋಮ್ ವರ್ಕ್ ಗೊತ್ತಿರ್ಗೆ ಸ್ಟಡೀಸ್ ಒಂಚೂರು ಬಿಸಿ ಇರ್ತೈತೆ ಆಗ್ಲೇ ಬರ್ಬೇಕು ಹೊರಿಯ ಕುಂತಿದ್ದೆ ಹಸಿರು ಪಟಾಕಿ ಅವು ಇಕೋ ಫ್ರೆಂಡ್ಲಿ ಮನ್ಪೊಲಿ ಮನ್ಪೊಲಿ ಹಸಿರು ಪಟಾಕಿ ಕೊಂಡ ಹೂವು ಹಸಿರು ಪಟಾಕಿ ಆಯ್ತು ಗ್ರೀನ್ ಕಲರ್ ಸಿಂಬಲ್ ಬರ್ತು ಅವು the chat multiple vlogs when you are uploading new video tomorrow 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 ಎಲ್ಲ ಮಾರ್ನಿಂಗ್ ಬ್ರೋ ಇನಿ ಕಾಂಟೆಂಟ್ ಪಾಡ್ದಿತ್ತೆ ಸೊ ಎಲ್ಲ ಮಾರ್ನಿಂಗ್ ಅಪ್ಲೋಡ್ ಮಾಡ್ತೀನಿ ಇನಿ ಮಲ್ದನ ವಿಡಿಯೋ ಐದು ಮುಂದೆ ಟಗ್ ಅಪ್ ಫಾರ್ ದ ವಿಡಿಯೋ ನಮ್ಮನ್ನ ಎಸ್ ಪಿ ಲಾಗ್ ಅಪ್ಲೋಡ್ ಮಲ್ದಿರಿ ಬಟ್ ಯಾನ್ ಮಲ್ದಿಜಿ ಯಾನದ ಲೇಟ್ ಮಲ್ಪು ಇನಿ ಒಂದು ಲಾಗ್ ಮಲ್ದಿತ್ತೆ ಅವೇನು ಎಲ್ಲ ಮಾರ್ನಿಂಗ್ ಪಾಡ್ರೆ ಬೊಕ್ಕ ನಮ್ಮನ್ನ ಎಸ್ ಪಿ ಲಾಗ್ಸ್ ಒಂಜಿ ಹೊಸ ಚಾನೆಲ್ ಸ್ಟಾರ್ಟ್ ಮಲ್ದಿರಿ ಆಯ್ತಾ ರೆಸ್ಪಾನ್ಸ್ ಎಡ್ಡೆ ಉಂಡುಂದೆನ್ನುವೆ ಅವೇನೊಂಜಿ ಮೆನ್ಷನ್ ಮಲ್ತನ ಲಾಯ್ಕ್ ಇತ್ತು ಎಸ್ ಪಿ ಲಾಗ್ಸ್ ಎರಡು ತೂಪುನಗಳು ನಮ್ಮನೆ ಒಂಜಿ 2 ಜನ ಸಬ್ಸ್ಕ್ರೈಬ್ ಮಲ್ತನಲ್ಲ ಮಲ್ಪೇರು ಸೊ ಹ್ಯಾಪಿ ದಿವಾಲಿ ಹ್ಯಾಪಿ ದಿವಾಲಿ ನಾನೊಂದು 2 ಮಿನಿಟ್ಸ್ ಇಪ್ಪು 2.5 ಮಿನಿಟ್ಸ್ ಪಕ್ಕ ಯಾನೆ ಲೈವ್ ಎಂಡ್ ಮಲ್ಪೇರು ಇದನ್ನ ಪಾತಿರಲ್ಲ ದಾಲ ಆತು ಇಂಟ್ರೆಸ್ಟಿಂಗ್ ಇಜ್ಜಿ ಪ್ಯಾನ್ ಒರಿ ಎಪ್ಪುನೋ ಬೋರ್ ಹಾಪುಡು ಇಗ್ಲೆಗ್ಲ ಬೋರ್ ಹಾಪುಡು ಇಂಕ್ಲ ಬೋರ್ ಹಾಪುಡು ಜಸ್ಟ್ ಒಂದು ವಿಶ್ವ ಪರ ಬೈದಿನ ಮಲ್ತು ಹೋಗ ಬೊಕ್ಕ ಲೈವ್ ಇಪ್ಪುನಕುಲು ಒಂಜಿ ಇದಾಲ ರಿಪ್ಲೈ ಮಲ್ಪಲಿ ಚಾಟ್ ಮಲ್ಪಲಿ ಇಜನ ಬೋರ್ ಹಾಪುನು ಬೊಕ್ಕಲ ಮತ್ತೆ ಪಾತಿರ್ಗ ಅಭಿಷೇಕ್ ಕುಮಾರ್ ಹೆಲೋ ಬ್ರೋ ಹೆಲೋ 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 ಇಟಾಚ್ ಬರ್ತೀರಿ ಇಟಾಚ್ ಇತ್ತಾಚಿ ಪಾತಿರ ಜನ ನಾ ಪಾತಿರ್ಗ ಒಂದು 2 to 3 minutes ಆತಿ ಎಂಡ್ ಮಲ್ಪೆ ಲಾಗ್ ಮಿನಿಮಮ್ 3 minutes ಅಭಿಷೇಕ್ ಕುಮಾರ್ ಹ್ಯಾಪಿ ದಿವಾಲಿ ಮಾತಿರೆಗ್ಲ ಹ್ಯಾಪಿ ದೀಪಾವಳಿ కొంచెం 4-5 జನ ಜಾಯಿನ್ ಮಲ್ಪಲೆದು ಕನಿಕಲ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ ಎರಡಲ್ಲ ಮತ್ತೆ ಪಾತಿರ್ಗ ಹ್ಯಾಪಿ ದಿವಾಲಿ ಹ್ಯಾಪಿ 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 ದಿವಾಲಿ ಓ
Oh, white beard, Ritik. Happy Diwali, sir. Happy Deepavali, sir. Another same. Happy Deepavali. ಇತ್ತಂತ ಜನ ಜಾಯಿನ್ ಆಗ್ಯಾರಪ್ಪ ಲಾಸ್ಟ್ ಮೂಮೆಂಟ್ಗ 2-3 ಮಿನಿಟ್ಸ್ ಇಪ್ಪನಾಗ ಡಬ್ಬರಪ್ಪ ಜಾಯಿನ್ ಆಗ್ಯಾರ ಮಾತಿರ್ಲ ಎಂಡ್ ಮೂಮೆಂಟ್ಗೆ ರಡ್ಲ ಚಂಗು ಮಂಗನ ಕೊಲೋಲಿ ರಡ್ಡ್ ಜನ ಬಿಸಿ ಒರಿ ಬೇಲೆ ಬತ್ತೆ ಬೊಕ್ಕೊರಿಯಾಗ ಕಾಲೇಜ್ ಅಂತೆ ಬೇಲೆ ಒಟ್ಟಿಗೆ ಚಾಕುಲು ರಡ್ಡ್ ಜನ ಇಜ್ಜೇರಿ ಯಾನೊಂಜಿ ಮಾತ್ರೆಗಳ ವಿಶ್ವಂತ ಪೋಕ ಅಂದ್ ಬರ್ತೀರಿ ದಯಪಂಡ ಇನಿ ಸ್ಟಾರ್ಟಿಂಗ್ ದಿ ದೀಪಾವಳಿದ ಅವಳ ಯಾನಿಗೆ ಫುಲ್ ಫ್ರೀ ಇಲ್ಲ ವಿಶ್ವಂತ ಪರ ಏತ್ ಕೊಡ್ತು ಕೊಡ ವಿಶ್ವಂತ ಪಕ್ಕ ಹಲೋ ಹಲೋ ಬಾ ಆಡಾನ್ ಎಂಡ್ ಮಲ್ಪಗ ನಾನು ಸೊ ಪನ್ಯ ಟೈಮ್ ಆಂಡ್ ನನ್ನ ಆమె ಲೈವ್ ಎಂಡ್ ಮಲ್ಪುನು ಏರ್ ಮಾತ ಲೇಟ್ ಆದ್ ಬರ್ತ ತೂವೊಂದುಲ್ಲಾರು ಮಾತ್ರೆಗ್ಲ ಹ್ಯಾಪಿ ದೀಪಾವಳಿ ತಂದು ಈ ಅನ್ನ ದೀಪಾವಳಿ ಒಂದೆಲ್ಲ ಲೈವ್ ನ ಎಂಡ್ ಮಲ್ತೊಂದುಲ್ಲೆ ಏರ್ ಮಾತ ಲೈವ್ ಇತ್ತಾರೆ ಅತನ ನೆಕ್ಸ್ಟ್ ಬಂದು ತೂಪಾರು ಮಾತ್ರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಇನ್ ಪಂಜನಿ ಲೈವ್ ಎಂಡ್ ಮಲ್ತೊಂದುಲ್ಲೆ ಟೇಕ್ ಕೇರ್ ಅಂಡ್ ಬೈ ಬೈ ಮಾತ್ರೆಗ್ ಬೈ ಟೇಕ್ ಕೇರ್ ಬಾಡೀಸ್ ಬೈ ಬೈ ಏರೋ ಇತ್ತೆ ಜಾಯಿನ್ ಆಯ್ನಿ ಬಾಯ್ ಬ್ರೋ ಏರ್ಲ ಜಾಯಿನ್ ಆದಿಪ್ಪರಿತ್ತೆ ಬಾಯ್ ಟೇಕ್ ಕೇರ್ ಬಾಯ್ ಏರೋ ಎಂಡ್ ಮೂಮೆಂಟ್ ಜಾಯಿನ್ ಆಯ್ನಿ ಓಕೆ ಸಿಯಾ ಬಾಯ್